ಎನ್ನ ತುಳುನಾಡದ ಬಂಧುಲಿಗೆ ನಮಸ್ಕಾರ. ಅಂಚನೆ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನೆಲ್ಗೆ ಸ್ವಾಗತ. ಇನಿ ಟಾ ಟಾ ಡಾ ಡಾ ನ ನೆತ್ತ ನಾ ಅಕ್ಷರದ ಕಾಗುಣಿತನು ಎಂಚ ಬರೆಪುನು ಪಂದು ತೆರಿಯೊನ್ನುಗ ಬಂದುಲೆ. ನ ನಾ ನೀ ನೀ ನು ನು ಡ್ರ ನೇ ನೈ ನೋ ನಂ ನಹ ಒಂದು ನಾ ಅಕ್ಷರದ ಕಾಗುಣಿತ ಅಕ್ಷರ ಬಂದಿಲ್ಲ. ತುಳು ಲಿಪಿನ ಕಲ್ಪರೆ ಬಂಗ ಪಂದು ಎನ್ನೊಚ್ಚಿ ಬಂಗ ಬಂಗ ಪಂದು ಎನ್ನೆಂಡ ಬಟಳ್ಳಿತಿನ ನುಪ್ಪು ಸನ ಬಂಜಿ ಪೋಪಿಚಿ. ನಮ್ಮ ಅಪ್ಪೆ ಭಾಷೆ ತುಳು ಲಿಪಿನ ಕಲ್ಪರೆ ಮನಸ್ ಮಲ್ಪುಲೆ ಬಂದುಲೆ. ಮನಸ್ಸು ಮಲ್ತೆಂಡ ಓ ಬೇಲೆಲ್ಲ ಬಂಗಾರ್ತ್. ಅಂಚೆನೆ ನಮ್ಮ ದುನಿಪು ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಲೆ, ಕಾರ್ಯಕ್ರಮ ಗೊಂಜಿ ಲೈಕ್ ಕೊರ್ಲಿ ಸೊಲ್ ಮೇಲೆ ಬಂದುಲೆ.